ಹಾಯ್ ಫ್ರೆಂಡ್ಸ್, ಯಾನ್ ನಿಕಲ್ನ ಮೋಕೆದ ಅಶ್ವಿನ್ ಕಯ್ಯಾರ್. ಇನಿ ಯಾನ್ ಒಲ್ಪೊಳ್ಳೆ ಪಂಡ ತಮ್ನೇಲ್ಡ್ ನಿಕ್ಲೆ ಗೊತ್ತಾದಿಪ್ಪು. ಆಂಡ ಇತ್ತೆ ಬಲ್ಲೆಡುಲ್ಲಣ ಬಂದು ಕೇನೋಡ್ಚಿ ಕಮೆಂಟೆಡ್. ನಮ್ಮ ಒಂಜಿ ಗೋಸ್ಟ್ ಹೌಸ್ಗೆ ಪೋವೊಂದುಲ್ಲ ಮುಲ್ಪನೆ ಒಂಚೂರು ಆ ಸೈಡ್. ಅಲ್ಪ ಗೋಸ್ಟ್ ಉಂಡ ಇಜ್ಜ ಪಂದ್ ಇಂಕ್ ಗೊತ್ತುಜಿ, ಇಜ್ಜಿ ಆಡ್ಲ ಗೋಸ್ಟ್ ಹೌಸ್ ಲೆಕ್ಕನೆ ಉಂಡು. ಅಲ್ಪ ನೈಟ್ ಏರ್ಲ ಬರ್ಪುಜೆರ್, ನೈಟ್ ಅತ್ ಮಾರ್ನಿಂಗ್ ಬರ್ರನೆ ಮುಲ್ಪ ಪ್ಲೇಸ್ ಇಜ್ಜಿ, ಇಂಚ ಉಂಡು ಸಾದಿ ಮಾತ. ಬೊಕ್ಕ ಆಡೆಗ್ ಪೋಯಿ ಅಲ್ಪದ ಪ್ಲೇಸ್ ಎಂಚ ಉಂಡು, ಬೊಕ್ಕ ಅಲ್ಪದ ದಾದ ಮಾತ ಉಂಡತ್ತ, ಇಲ್ಲಿ ಎಂಚ ಉಂಡು ಅವು ಮಾತ ಇಷ್ಟ್ ತೂವೊಂದು ಪೋಯಿ. ಪೋಪಿನ ಎಂಚ ಫುಲ್ ಡಾರ್ಕ್ನೆಸ್ ಉಂಡು. ಯಾನ್ ಒಂಚೂರು ಲೈಟ್ ಪಾಡ್ದ್ ಇಂದೆಟ್ ದಾದ ಪನ್ಪಿನಿ ಕ್ಯಾಮರಾಡ್. ಆಂಡ ಡಾರ್ಕ್ನೆಸ್ ಕತ್ತಲೆಗ್ ಪೋಯೆರೆ ಮಾತ್ರ ಬಂಗ. ಯಾನ್ ಇತ್ತೆ 6 ಗಂಟೆ, ಒಂದು 6 ಗಂಟೆ ಆತುಂಡು. ಇತ್ತೆ ಅಲ್ಪ ಪೋಯಿ ಬೊಕ್ಕ ರಿಟರ್ನ್ ಬಣ್ಣಾಗ ಒಂಜಿ 7 ಗಂಟೆ ಎಂಚಲ ಅವು. ಪೋಯಿ ನನ ಅಲ್ಪದ ಪ್ಲೇಸ್ ತೂವೊಂದು ಪೋಯಿ. ನಿಕುಲ್ಲ ಬಲ್ಲೆ ಬಲ್ಲೆ ಗೈಸ್. ನಾವು ನಡ್ತೋಂದು ಬತ್ತ ಬೊಕ್ಕ ಬತ್ತಿ ಬೊಕ್ಕ ಇಲ್ಲು ತೋಜುಂಡು ಮುಲ್ಪನೆ. ನಡ್ಪೆರೆ ಮಸ್ತ್ ಉಂಡವ, ಮಸ್ತ್ ಒಂಜಿ ಉಳ ಐಡ್ ಒಂಜಿ ಸಾದಿಡ್ ತೋಜುಂಡ. ಮುಲ್ಪ ರಡ್ಡ್ ಇಲ್ಲು ಉಂಡು. ಈ ಒಂಜಿ ಇಲ್ಲುಡ್ ಒಂಜಿ ಕೊಲೆ ಆತುಂಡು, ಒಂಜಿ ಮಲ್ಲ ಹಿಸ್ಟ್ರಿ ಉಂಡು ಅವು ಇಪ್ಪಡ್ ಬಡ್ಕ. ಇತ್ತೆ ನೆತ್ತ ಇಲ್ಲದ ಉಳಯಿ ಎಂಚ ಉಂಡು ಅಂತುಕತ. ಏರ್ಲ ಇಜ್ಜೆರ್ ಮುಲ್ಪ, ಯಾನ್ ಒರಿಯೇ ಇಪ್ಪುಂಡು. ಪೋಯತ ಉಳಯಿ. ಯಾನ್ ದುಂಬರ ಬೈದೆ ಮಾತ್ರ, ಇತ್ತೆ ಬರಂದು ಏತ್ ವರ್ಷ ಅಂಡ ಇಂಕ್ ಗೊತ್ತುಜಿ. ಆಂಡ ಇತ್ತೆ ತೂನಗ ಇಂಚ ಉಂಡು. ಆನಿ ಬಣ್ಣಾಗ ಒಂಚೂರು ಭೂತ ಬಂಗಲೆ ಲೆಕ್ಕ ಇತ್ತುಂಡು. ಯಾನ್ ಅವೇ ತಿಂಗ್ ಮಲ್ತ್ ಬೈದಿನಿ, ಭೂತ ಬಂಗಲೆ ಅದಿಪ್ಪುವ ಬಂದು. ಇಂದು ನಾರ್ಮಲ್ ಇಲ್ಲದ ಲೆಕ್ಕ ಉಂಡು. ದೊಕ ಮಿತ್ತದ ಇಲ್ಲ ಎಂಚ ಉಂಡು, ಅಡೆಗ್ ಪೋಪಿನ ಎಂಚ ಸಾಧ್ಯ ಇಜ್ಜತ. ಅವಳ ಸೇಮ್ ಒಂಜಿ ಲೆಕ್ಕಡ್ ಸೇಮ್ ಒಂಜಿ ಲೆಕ್ಕ ಉಂಡು. ತೋಜಿಂಡ ಒಂಜಿ ಲೆಕ್ಕ ಸೇಮ್ ಉಂಡು. ಒಂಜಿ ಪನ್ನೀರ್ ಉಂಡು. ದಾದ ಪಂಡ ನಿಕ್ಲು ಈತ್ನೆಟ ಕೋಸ್ಟಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಮಲ್ತಿಜಿಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚ ನಿಕಲ್ನ ಫ್ರೆಂಡ್ಸ್ಗಳ ಶೇರ್ ಮಲ್ಪಲೆ. ದಾಯೆ ಪಂಡ ಯಾನ್ ಬೇತೆ ಬೇತೆ ಕಂಟೆಂಟ್ ವ್ಲಾಗ್ ಮಲ್ತೊಂದುಲ್ಲೆ. ನನ ಸ್ಟೋರು ಎಂಚಿನ ಬೇತೆ ಬೇತೆ ಕಂಟೆಂಟ್, ದಾದ ಪಂಡ ಜರ್ನಿದ ಟ್ರಾವೆಲ್ದ ವ್ಲಾಗ್ ಮಾತ ಪಾಡೊಂದಿಪ್ಪೆ. ನಿಕುಲು ಸಪೋರ್ಟ್ ಮಲ್ಪೊಡು. ಸಪೋರ್ಟ್ ಮಲ್ತನ ಮಾತ್ರ ಯಾನ್ ಇಂಚ ಪಾಡುಂಡು. ದಾಯೆ ಪಂಡ ಸಪೋರ್ಟ್ ಮಲ್ತಿಜಿಂಡ ಪಾಡ್ರ ಆಪುಜತ್ತ. ಅಂಚಾದ್ ಎನ್ನೊಂಜಿ ಟಾರ್ಗೆಟ್ ಟಾರ್ಗೆಟ್ ಇತ್ತೆ ಪನ್ಪುಜಿ ಯಾನ್. ಟಾರ್ಗೆಟ್ ಪಂಡ ಆತೇನ ಅಂದ್ ಕೇನುವೆರ್. ಆಂಡ ಬೋಡ್ಚಿ ಟಾರ್ಗೆಟ್ ಉಂದಿಜ್ಜಿ. ಆಂಡ ನಿಕುಲು ಒಂಜಿ ಸಪೋರ್ಟ್ ಮಲ್ಪೊಡು. ಸಪೋರ್ಟ್ ಮಲ್ತುದು ನಿಕುಲು ಫ್ರೆಂಡ್ಸ್ಗ್ಲ ಶೇರ್ ಮಲ್ಪೊಡು. ಯಾನ್ ದಾದನೋ ಒಂಜಿ ಥಿಂಕ್ ಮಲ್ತ್ ಬತ್ತೆ ತೂನಗ ಉಂದು ಸಿಂಪಲ್ ಆದ್ ಉಂಡು. ಇಂದು ಗೋಸ್ಟ್ ಹೌಸ್ ಲೆಕ್ಕ ಇಜ್ಜಿ. ಗೋಸ್ಟ್ ಹೌಸ್ ತೂಕ ನಸ್ಟ್ ಓಲಾಂಡ್ಲ ಗೋಸ್ಟ್ ಹೌಸ್ ಇತ್ತಿಂಡ ಪಂಡ್ಲ ಅವ. ಯಾನ್ ಆಡೆಗ್ ಬರ್ಪೆ ಒಂಜಿ ತೂಯೆರೆ ಎಂಚ ಉಂಡು ಪಂದ್. ಎಂಕ್ ಒಂಜಿ ಗೋಸ್ಟ್ ಹೌಸ್ ತೂವೊಡು. ಆಂಡ ಒರಿಯ ಸೋಲೋ ವ್ಲಾಗರ್ ಆದ್ ಬರೊಡು. ದಾಯೆ ಪಂಡ ಜನಕುಲ್ನ ಲೆತ್ತೊಂದು ಬರ್ಪಿನತ್ತ್. ದಾಯೆ ಪಂಡ ಒರಿಯ ಬತ್ತುಂಡ ಹೈಟ್ ಒಂಜಿ ದಾದ ಪನ್ಪಿನಿ ಗುಮ್ಮು ಬರ್ಪುಂಡು. ಇದು ಬಲ್ಲೆಡು ತಿರ್ಗುಳ್ಲಕ್ಕ ಆತಿಡತ್ತ. ಬಲ್ಲೆ ಪಂಡ ಬಲ್ಲೆಡೆ ಬಲ್ಲೆಡು ತಿರ್ಗುನಿ. ಆಂಡ ಬಲ್ಲೆ ಆಂಡ ದಾನೆ ಒಂಜಿ ದಾದ ಪನ್ಪಿನಿ ಒಂಜಿ ಫೀಲಿಂಗ್ ಉಂಡು ಮುಲ್ಪದ. ಫುಲ್ಲು ಗ್ರೀನರೀಸ್ ಅತ್ತ. ಫೆಬ್ರವರಿ ಮಂತ್ ಪ್ಲೇಸ್ ತೂಯೆರೆ ಬತ್ತಿನತ್ತಾವ ಅತ್ತ. ಯಾನ್ ಪಂಡಿನಿ ಇಂಚನೆ ಪ್ಲೇಸ್ ಎಡ್ಡೆ ಉಂಡು. ಯಾನ್ ನಿಕಲ್ಡ ಒಂಜಿ ಕೇನರ್ ಉಂಡು. ದಾಯೆ ಪಂಡ ನಿಕಲ್ನ ಓಲ ಆಂಡ ಇಲ್ಲದಲ್ಪ ಇಜ್ಜಂಡ ಊರುಡು ಇಂಚಿನ ಗೋಸ್ಟ್ ಹೌಸ್ ಉಂಡ, ಗೋಸ್ಟ್ ಹೌಸ್ ಇತ್ತಿನ ಒಂಜಿ ಪಂಡ್ಲೆ. ಯಾನ್ ಆಡೆಗ್ ಬರ್ರೆ ಟ್ರೈ ಮಲ್ಪೆ. ಆಪುಂಡಂದು ಗೊತ್ತುಜಿ, ಆಂಡ ಒಂಜಿ ಟ್ರೈ ಮಲ್ಪೆ. ಇಂಕ್ ಒಂಜಿ ತೂವೊಡು ಪ್ಲೇಸ್ ಎಂಚ ಉಂಡು ಪಂದ್. ಬೊಕ್ಕ ಇಂಚನೆ ವ್ಲಾಗ್ ಮಲ್ತ್ ಪಾಡುವೆ. ಬೊಕ್ಕ ಯಾನ್ ಪನ್ಪಿನ ದಾದ ಪಂಡ thank you for watching. ಅವು ಲಾಸ್ಟಿಗೆ ಇತ್ತೆ ಪನ್ಪುಜಿ ಯಾನ್. ಆಂಡ ಪಂಡೆರ ಮಸ್ತ್ ಉಂಡು. ಆಂಡ ಇತ್ತೆ ಟೈಮ್ ಲೇಟ್ ಆಂಡ್. ದಾಯೆ ಪಂಡ ಎಂಕ್ ಇತ್ತೆ ಬೇತೆ ಪೋಯೆರ್ ಇತ್ತುಂಡು. ವ್ಲಾಗ್ ಕಂಟಿನ್ಯೂ ಮಲ್ಪೆರೆ ಆಪುಜಿ. ಇನಿ ಸಂಡೆ ಆತ, ಗೊಬ್ಬೆರೆ ಪೋಡು. ಗೊಬ್ಬೆರೆ ಪೋದು ಬೊಕ್ಕ ಇಲ್ಲಗ್ ಎತ್ತ್ನಗ ಒಂಜಿ 7 8 ಗಂಟೆ ಎಂಚಲ ಆವು. ಅತ್ ಆತನೇಟ ಗೊಬ್ಬುಜಿ ಯಾನ್. ಅವು ಪೋದು ರಿಟರ್ನ್ ಬನ್ನಗ ಲೇಟ್ ಆಪುಂಡು. ಎಂಕ್ ಸಂಡೆ ಮಾತ್ರ ಒಂಜಿ ಫ್ರೀ ಡೇ ಅಂದ್ ಇಪ್ಪುಂಡು. ಆ ಫ್ರೀ ಡೇ ಇಂಚನೆ ಪೋಂಡು. ದಾಯೆ ಪಂಡ ಬಾಯ್ಸ್ಗ್ ಸಂಡೆ ಯಾಪಲ ಫ್ರೀ ಇಪ್ಪುನಿ. ಗರ್ಲ್ಸ್ಗೆ ಎಂಕ್ ಗೊತ್ತುಜಿ, ಬಾಯ್ಸ್ಗ್ ಸಂಡೆ ಫ್ರೀ ಇಪ್ಪುನಿ. ಆ ಸಂಡೇನೇ ಇಂಚನೆ ಪೋಪುಂಡು. ಐಟ್ ಗೊಬ್ಬುನಲ ಆಂಡ್. ಬೊಕ್ಕ ದಾದಾಂಡಲ ಒಂಜಿ ಫಂಕ್ಷನ್ ಇತ್ತುಂಡ ಫಂಕ್ಷನ್ಟುಲ ಟೈಮ್ ವೇಸ್ಟ್ ಆಂಡ್. ಅಂಚನೆ ಆಪಿನಿ. ತೂಕ ಬೊಡ್ಡಿಂಡು ಅಂಚಿಂಚಿ ತಿರುಗುದೆ. ಯಬೋ ಈ ಕಾಡುಡು ತಿರ್ಗುಂಡ ಆವಂದು. ಕಾಡು ಪಂಡ ಕಾಡೆ ದಾಲ ತೋಜಿ. ಒಂಜಿ ಅರ್ಧ ಗಂಟೆ ಕರಿಂಡ ಮೂಲು ದೊಂಬುಲಜ್ಜಿ, ದೊಂಬತ್ತು ಬೊಲ್ಪುಲಜ್ಜಿ. ಲಾಸ್ಟ್ ಒಂಜಿ ಪನ್ಪೆ and thank you for watching, bye bye. ಅಂಚನೆ ನೆಕ್ಸ್ಟ್ ಒಂಜಿ ಬೇತೆ ವ್ಲಾಗ್ ಮೀಟ್ ಆಕ. ಆತ್ನೆಟ್ಟ ವೆಯ್ಟ್ ಮಲ್ತೊಂದು ಇಪ್ಪುಲೆ. ಬಾಯ್ ಬಾಯ್.